Hello, welcome back to my YouTube channel. ಪೂರ ಎಂಚಿಲ್ಲರ್ ಸೌಕ್ಯಲ್ಲರದ ಲಾಗ್ ಅನ್ಪಂದೆ ಟೈಮ್ ಲಾಂಡು ಲಾಗ್ ಪಾಡಂದೆಲ್ಲ ಟೈಮ್ ಅಂಡು. ಒಂದು ಸೆಕೆಂಡ್, ಲಾಗ್ ಪಾಡಂದೆ ಮಸ್ತ್ ಟೈಮ್ ಅಂಡು. ಒಂಜಿ ವಾರನೇ ಅಂಡ ಅಂದು ಒಂಚೂರು ಬಿಸಿ ಆಯ ಒಂಚು ಅದು ಪಾಡ್ರೆ ಆಯ್ಜಿ. ಸೊ ಇನಿ ಇನ್ನಿಲ್ಲ, ಬಿಸಿ ಇಲ್ಲೇ, ಬಟ್ ಲಾಗ್ ಮಲ್ತಿಜಿಂಟೆ ಇಂಚ ಅಟ್ಲೀಸ್ಟ್ ನೆಟ್ಟಾನ್ಲ ಒಂಚೂರು ಅನ್ಲ ಆಪುಂಡತ ಬಂದು ಮಂತೊಂದಿಪ್ಪುನ. ಒಂಜಿ ಮದಿಮೆ ಉಂಡು, ಮದಿಮೆಗ್ ಪಿದೊಡ್ನು ರಪ್ಪ ಗಂಟೆ ಪದ್ರಾಡರೆ ಉಂಡು ಮುಲ್ಪನೆ ಮದಿಮೆ ಬೈಲ್ಡ್. ಸೊ ಪೋಡಾತಿ ಒಂಜಿ ಮದಿಮೆಗ್. ಸೆಕೆ ಆಪುನ ಮಾರ್ರೆ ರಪ್ಪ ಪೂಜಿದ್ ಕಟ್ಟುದೆ. ಇಂಕ್ ಮದಿಮೆ ಪೋನಗಲ ಅಂದು ಪಾಡ್ರೆ ಇಷ್ಟ ಇಜ್ಜಿ ಇಂಕಿತ್ತೆ ದಾದ ಕುಜಲ್ ಪುಡ್ರೆ ಇಷ್ಟ ಇಜ್ಜಿ ದಾದ ಅಂತ ತೂಪುನ ಇತ್ತೆ. ಓ ಸೆಕೆ ಆಪುಂಡು. ಫ್ಯಾನ್ ಹೊಡ್ತೆ ಅಂಡ ಕೈ ಇಂಚ ಮಡಿಪೆರ ಜಾಸ್ತಿ ಟೈಟ್. ನಾನು ಅಂತ ಲೂಸ್ ಲೂಸ್ ಪೊಲ್ಲ ಹೊಡ್ ಮಾರ್ರೆ. ಇಂದಾದು ಇಂಚ ಟೈಟ್ ಪೊಲ್ಲ ಉಂಡು ಆಪುಜಿ. ಭಾರಿ ಟೈಟ್ ಉಂಡಪ್ಪ, ಭಾರಿ ಟೈಟ್ ಉಂಡು. ಯಾನ್ ಒಂಜಿ ಪ್ಲ್ಯಾನ್ ಮಂತದೆ. ಸೊ ಎಲ್ಲೆ ಸ್ಟಾರ್ಟ್ ಆಪುಂಡು. ಸೊ ಅಂಚಾದ್ ಯಾನ್ ಒಂಚೂರು ಲಾಗ್ ಕಾನ್ಸಂಟ್ರೇಷನ್ ಕಮ್ಮಿ ಮಂತೆ, ರೀಸನ್ ಅವೇ ಅಂಚ. ತುಕ ಎಲ್ಲ ಏನು ಲಾಗ್ ಮಂತ್ವೆ ಏನು ಮಾತ. ಏನು ಸುಬ್ರಹ್ಮಣ್ಯ ಜಾತ್ರೆ ಏನಾಂದಿತ್ತೆ, ಬಟ್ ಆಜು. ಸೊ ಅಂಚದು ಮುರಾಣಿ ಅಪ್ಪ ಇಪ್ಪನಾಗಲ ಎನ್ನೊಂದಿತ್ತೆ ಇಂಚ ಮನ್ಪೊಡು ಪಂದ್. ಸೊ ಆಜಿ ಮುರಾಣಿರ್ದುಕ್ಕ ಪ್ಲ್ಯಾನ್ ಮಂತ್ ಮಂತ್ ಮಂತದು ಲಾಸ್ಟ್ಗೆ ಎಲ್ಲೆ ದಿನ ದೀತೆ. ಇಂಚ ದಿನ ಕೊನೊಪುನ ಜಾಸ್ತಿ ಅನು ಅವೇ ಎನ್ನ ಪ್ರಾಬ್ಲಮ್. ಕೈ ಬುರ ಮಡಿಪೇರ ಆಪುಜಿ, ಪಾಲಿಸ್ಟರ್ ಅದ. ಬೊಕ್ಕೊಂಜಿ ಸರಿದ ಡ್ರೆಸ್ ಇಜ್ಜಿ ನಡ ಅಂಚ ಪಾಡ್ನೇನೆ ಪಾಡ್ನ ಉಂಡು. ಪೂರ ಈ ಗ್ರ್ಯಾಂಡ್ ಮಾರ್ರೆ ಉದ್ದುದ್ದ ಮೂಲೆಯನ್ನು ಬೈಲ್ಡೆ ಪೋನ ಪೂರ ಬಜಕ್ರೆ ಪೂರ ಉದ್ದ ಇಟ್ಟು ಪತ್ತೋನು. ಈ ಸೆಕೆ ಕಂಚಿನ ಬಾಂಡ ಇಂಚಿನ ಬಾರ್ದೆ ತಡೆಯರ ಆಪುಜಿ. ಇನಿ ಮಧ್ಯಾಹ್ನ ದುಕ್ಕಾರ ಪುತ್ತೂರುಗ್ಲ ಪಾರುಂಡು ತಾತಗ್ ಮರ್ದ್ ಕೊನ ಕೊಂತು ಬರ್ರದು. ಅಡೆಗ್ಲೊಂದು ಡ್ರೆಸ್ ಐಕೋಸ್ಕರ ಏನು ಗ್ರ್ಯಾಂಡ್ ಆದ್ ರೆಡಿ ಆಯ್ತು. ಗ್ರ್ಯಾಂಡ್ ಆದ್ ರೆಡಿ ಆಪನದ ಅಲೆಜಿ ಗ್ರ್ಯಾಂಡ್ ಡ್ರೆಸ್. ಲಿಪ್ಸ್ಟಿಕ್ ಒಂಜಿ ಪಾಕ. ಇತ್ತೆ ಇತ್ತೆ ಓಜುಂಡು ಅಂದಾತು ನಿಂಕಿತ್ತೆ ಮಾಮೂಲಿ ಲಿಪ್ಸ್ಟಿಕ್ ಪಾಡೋಡ ಅಂದು ಸುಖ ಪಾಡ್ದಿತ್ತು. ಗೈಸ್, ನಾನು ಪೋಂದಿಲ್ಲ ಕುಡ್ರೆಂಕ್ ಸೀದ ಪೋಪನೆ ಯಾನ್ ಪಂಡ ಯಾನ್ ಓಲ್ಲ ಅಂಚ ಏರಾನ ಜೊತೆ ಇಜ್ಜಂದೆ ಪೋಪುನೆ ಇಜ್ಜಿ. ಫಸ್ಟ್ ಟೈಮ್ ಯಾನ್ ಒಂಜಿ ಪ್ರೋಗ್ರಾಮ್ ಕೊರ್ತಿ ಪೋಪುನ. ಬೊಕ ಯಾನ್ ಮೂಲು ಬರಿದಿಲ್ಲ ಅಕಲ್ಟ ಬೊಕ ಓಲ್ಲ ಒಂಜಿ ಇಲ್ಲ ಅಕಲ್ಟ ಕ್ಲೋಸು ಬುಂಡ ಬೇತೆ ಏರೆಡೆಲ್ಲ ಪಾತೆರ್ನಲ ಕಮ್ಮಿ ಆಟಿಟ್ಯೂಡ್ ಅಂದಿತ್ತು. ಎಂಕ್ ಇಷ್ಟ ಆಪುಜಿ ಪಾತೆರ್ರಾಗ. ಅಂಚ ಪಾತೆರ್ನೇ ಕಮ್ಮಿ ಅವು ಪಾತೆರ್ಲ ಪಾತೆರ್ವೆ ಏತ್ಲ ಪಾತೆರ ಜನ ಏನಾದ್ರು ಪಾತೆರ ಒಂದು ಓಪುನ ಮತ್ತು ಕಮ್ಮಿ. ಅಂಚನೆ ನಾನು ಒರ್ತಿ ಪೋಂದಿಲ್ಲ ಪೋಪುನ ಕವರ್ ದೀಪುನ ಪುನ ಬರ್ಪುನ್ನೆ. ಅಂಚ ಫಸ್ಟ್ ಟೈಮ್ ಪೋಂದಿಪ್ಪುನ ಜನ ಅಮ್ಮನೊಟ್ಟಿಗೆ ಪೂರ ಪೋಪೆದೆ ಪೋ ಮುಲ್ಪನೆ. ಅಂಚ ಗೈಸ್ ದಾದನ ವರ್ಕ್ ವರ್ಕ್ ಬಂದು ಅಂಚ ಅವು ದಾದ ಪಂಡ ಒರ್ತಿಯೇ ಬರೈತೆ ಒರ್ತಿಯನ್ನು ಹೋಟೆಲ್ ಗಂಡ್ಲ ಪೋಪೆ ಫಂಕ್ಷನ್ ಪೂರ ಪೋಯರ. ಇದು ಅಷ್ಟಮಿ ಅದಿಪ್ಪಡು ಒಂಜಿ ಪ್ರೋಗ್ರಾಮ್ ಪೋನಾಗ ಏರಾನ್ ಒರ್ತಿ ಜೊತೆಗೆ ಬೋಡು. ಸೊ ಎಲ್ಲಿ ಆಗ್ಲ ಏರಾನ್ಲ ಏರ್ಲೆಜ್ಜಿ ನಮ್ಮ ಒರ್ತಿ ಎನ್ನಾಗ ಒಂಥರ, ಬಟ್ ಅನಿವಾರ್ಯ ಅಕ್ಕನ ಮೇ ಬರ್ತದಿರು. ಸೊ ನಮ್ಮಲ್ಲ ಬೋಡ ಅಂಚ ಕೇಂದ್ರ ಇಗ್ಲಿಗೆ ಕಾರು ಎಂಕೊಡೆ ಒಂಚೂರು ಪಲ್ಟೇನ ಒಂತೆ ಬೇನೆ ಒಂದು ನಂಚೆ ಚೊಟ್ಟ ಒಂದು ಗೊಂತಿಲ್ಲ. ಓಕೆ ಗೈಸ್, ಬುಕ್ಕದಿಕ್ಕೆ. ಹಲೋ, ನಾನು ಪಿದಾಡಿಯವ ಎಂಕ ಅಲ್ಪ ತಿಕ್ಕಿರ ಗುರ್ತದಗ್ಲು. ಸೊ ನೆಟ್ಟು ಪಾತೆರೊಂದಿತ್ತೆ ಬನಸಾಂಡ ಅಕ್ಲೆಡ್ ತುಂಬ ಬತ್ತೆಂಗ್ ಬೇತಿಕ್ ಪಾರುಂಡತ ಅಂಚದು ಬೊಕ್ಕ ಸುಮಾರು ಜನ ಬಾತಿದ್ದೀರು. ಅಂಚ ಖುಷಿ ಅಂಡ ಹೋಂಡ ತಿಕ್ಕು. ಹಲೋ, ಇಂಕ ಆಯ್ಜಿ ಅಲ್ಪ ಲಾಗ್ ಮಂತಾರ ಕೊನ ಲೇಟ್ ಆದಿತ್ತು ಬೊಕ್ಕ ಜನ ಫುಲ್ ಇತ್ತೀರ ಸರಿ ಆಯ್ತು ಲಾಗ್ ಮಾಡ್ತಾರೆ ಜನ ಮಂತದ್ವೆ ಅಂಚೈತೆ ಬನ್ನಾಗ ಮಂತಂದಿಲ್ಲ ವನಸು ಕೋರಿ ಮತ್ತೆ ಶೋಕಿತ್ತನ ವನಸ್ ಪುರ ಅಂಚೈತೆ ಅಪ್ಪ ಬೋಡು ಗಂಟೆ ರಂಟಂಡು ರಡ್ಡರಿಗೆ ಬಂದಾಗಿತ್ತು ಅಂತ. ಇನಿ ಕಂಟಿನ್ಯೂ ಮಾಡ್ತಿದ್ದಿಲ್ಲ ವಾಯ್ಸ್ ಕೇಳಿದ್ದೆ ಗೊತ್ತಿದೆ ಟೈಪ್ ಬಿಸಿ ಇಲ್ಲ ಗೆತ್ತಾಗಿತ್ತು ಮಾರೆ ಅದನ್ನ ತಂಡ ಮಂಚಾದ ಇತ್ತೆ ನಮ್ಮ ಕೊರಗ ಜನ ಕಟ್ಟಿ ಹೋದಿಲ್ಲ. ಸೊ ಇನಿ ಅನ್ಕೊಳ್ಳಿ ಕೋಡೆದ ಬುಕ್ಕ ಏನಿದ ಲಾಗ್ ಮಾಡ್ರೆ ಜಯ ಅಲ್ಲ ಅಮ್ಮಲ್ಲ ಇದ್ದಾಡ್ದನ ಇತ್ತೆ ಲೇಟ್ ಅಂಡ್ 10:15 ಅಂಡ್ 10:15 ಬಸ್ ಹೋಗಿದ್ದು ನಾನು ಓಪನ್ ಹೆಚ್ಚು ಗೊತ್ತಿದೆ. ಬಟ್ ಅದ್ನೇ ಕೈತಲ್ಲ ಕೊಂಚ ಮಸ್ತ್ ಟೈಮ್ ಉಂಟು ಹೋಗಿ ಬರ್ತಾರೆ ಜನ ಕಟ್ಟಿ ಹೋದಲ್ಲ ಏನೇ ವಾಯ್ಸ್ ಕೇಳಿದ್ದು. ಗೈಸ್, ಮಾಡಿ ಬಾಲಾಡಿ ಎತ್ಯ ನಡ್ತು ಬರೋಂಡು ಅತ್ತಂಟೆ ಅಂಚ ಇತ್ತೆ ನಡ್ತು ಪೋಂದಿಲ್ಲ ಮುಲ್ಪ ಅಂಗಡಿದಲ್ಪ ಸುಮಾರು ಬರ್ತಾನೆ ಬೈಕ್ ಗೊತ್ತನಾರ ರವ ಮರ್ಯಾದಿಲ್ಲ ಪುಂಡು ಬೈಕ್ ಪೂರ ಬಂದಂಗ. ಅಂಚ ಕುಕ್ಕು ಪೂರ ಬರ್ದು ನಾನಿಗ್ಲಂಚಿ ಕೆಲವುದಕ್ಕೆ ಮೆಸೇಜ್ ಅಂತ ಕೆಂಡ ಈ ಸರ್ತಿ ಚಂದ್ರ ಹೆಲ್ತ್ ಜರ ಈ ಸರ್ತಿ ಹುಕ್ಕುಡು ಉಂಡು ಜರ ಬಂದು. ಸೊ ಎಂಕ್ಲೆ ಕೋಡೆ ತಿಕ್ಕನ ಪರಂದು ಕುಕ್ಕು ಅವಲ ಪರಂದು ಅಂತ ಪನ್ಯರ ಬುಜಿ ಬರ್ಸಾಗ ಬರುಂಡತ ಅಂಚಿನ ವದಿಪ್ಪುಡು ಮೇಬಿ ಬಚ್ಚಿನ ಮಾರಿದ ಆಯ್ತು ದೊಂಬು ಯಾನೊಂಜಿ ನೆಕ್ ಪ್ಲ್ಯಾನ್ ಪಾಡ್ದಿತ್ತೆ ಆ ಫ್ಲಾಪ್ ಆಂಡ್. ಬಟ್ ನಾನು ಆಪುಂಡು ಹೆಚ್ಚಲ್ಲ ಗೊತ್ತು ಜೀವನ ತುಪ್ಪದ ಮತ್ತೆ ಆಪುಂಡು ಬಂದು ಪನ್ಪೇನು. ಓಕೆ, ಅಂಚ ಸುಮಾರು ದಿನ ದುಕ್ಕ ಪೋಂದಿಪ್ಪುನೈತೆ ಅಜ್ಜನ ಕಟ್ಟೆಗೆ ಅಪ್ಪಗ ಯಾನ್ ಅಕ್ಕರವರ ಪೋತ್ನ ಬೊಕ್ಕ ಪೋತುಜಿ ಬೊಕ್ಕ ಅಪ್ಪ ಮಾತ ತಿರಿಯರ ಬೊಕ್ಕ ಅಮ್ಮಗ್ ನೂಲು ಮಾತ ಆವಡು ಅಂದು ಅಂಚಿತ್ತೆ ಬರೋಂದಿಲ್ಲ ಲೇಟ್ ಆಂಡ ಕ್ಲೋಸ್ ಮಂತಿದ್ದೀರ ದಾದ ಗೊತ್ತಿಜಿ ಬಂದಾಪುಂಡಲ್ಲೇ ಗಂಟೆ ಪತ್ತೊಂಜಿ ಒಂದು ಹತ್ತುಂಡು. ಹಲೋ ಹಲೋ ಹಲೋ, ಎಂಕ್ಲ ಇತ್ಯಾ ಇಲ್ಲಗ ದಾಯ್ತು ದೊಂಬು ಮರರೆ ಎಂಕ್ಲೆ ಪೋನಾಗ ಒಂತೆ ಅರ್ಧ ಮಟ್ಟ ರಿಕ್ಷಾ ತಿಕ್ಕೊಂಡು ಬೊಕ್ಕ ನಡ್ತ ಪೋಯ ಬೊಕ್ಕ ಒಂಚೂರು ಬೊಕ್ಕ ಇತ್ತೆರಲ್ಪನೆ ಬೊಕ್ಕ ಸೀದಾ ಬತ್ತ ಬನ್ನಾಗ ಕುಕ್ಕು ಮತ್ತು ತಿಕ್ಕಂಡು ಸಾದಿಟ್ಟು ಪೆಜಿ ಒಂದು ಬತ್ತ ಇತ್ತೆ ಒಂಜಿ ದಾದ ಉಪ್ಪು ಅನ್ಪೊಡು ಕುಕ್ಕುದ. ಅಂಚ ಬೊಕ್ಕ ಒಂತೆ ಒಂದು ತರಕಾರಿ ಊದುಬತ್ತಿ ಮಂತ ದೆತ್ತೊಂಡ್ರೆ ಪೂರ ದೆತ್ತೊಂದು ಬತ್ತನ. ಅಂಚ ಕಜ್ಜು ಪೂರ ದಾಲ ಇಜ್ಜಂಡು ಅಂಚ ಇತ್ತೆ ಒಂಜಿ ಉಪ್ಪು ಮುಂಚಿ ಅನ್ಪೊಡು ಕುಕ್ಕುದ ಕರಿ ವರ್ಷ ಅನ್ನ ಈ ವರ್ಷದ ಫಸ್ಟ್ ಉಪ್ಪು ಮುಂಚಿಯನ್ನ. ಅಂಚ ಇತ್ತೆ ಕಣಕ್ ಪೂಲ್ಯರ ಅಣ್ಣೆ ಬರುವೆರು. ಅಂಚ ರಪ ರಪ ಪಾತೆರಂಗ ಬಂದಾಂಡ್ ಬೊಕ ಬತ್ತಿ ಬೊಕ ಸರಿ ಆಪುಜಿ ಆಂಡ ಅಕುಲು ತೋಟಡ್ ಪುಲ್ವೆರ್ ಅಂಡ ಬೊಕ ನಮ ಅಲ್ಲೇ ಪೋಡು ಮೂಲೆ ಬರಡು ಅನ್ನಗ ನೋಡ್ನದ ಅಂಚ ಪೂರ ಕತೆ ಗೈಸ್. ಮೆಗಿತ್ತಿಲ್ಲಲ್ಲ ಇನ್ನು ಬೊಲ್ಪು ಪೋಯೆ ನಾನ ಭದ್ರಡಿ ಬರ್ಪೆ ತೋಜುಂಡು. ಬೊಕ ಅಜ್ಜನ ಅಲ್ಪ ಒಂಜಿ ನೂಲು ಕಟ್ಟಿರಂದೆ ಆರೆ ಕಟ್ಟಣ ಖುಷಿ ಎಂಕ್ ನಮ್ಮ ಇಲ್ಲಡಿ ಕುಂತತ್ತು ಕಟ್ಟಿನಿರ್ದು ಕಲ್ಲು ಕಟ್ಟಿನಿರ್ದು ಖುಷಿ ಇಂಕ್ ದಾನ್ನ ಪೋಯರ್ದು ಮೆಂಗ್ ಕನ್ಫ್ಯೂಷನ್ ಇತ್ತೆ ಮಸ್ತ್ ಬೊಕ್ಕ ಒಂಥರ ಪೋಡಿಗೆ ಪೋಡಿಗೆ ಒಂದಿತ್ತಂತ ದಾದ ಗೊತ್ತುಜಿ. ಬಟ್ ಬತ್ತಿ ಬೊಕ್ಕ ಅಡೆ ಪೋಯಿ ಬೊಕ್ಕ ಒಂತೆ ನೆಮ್ಮದಿ ಉಂಡು ನೆಮ್ಮದಿ ಅಂಟ ತನ್ನ ಮನಸ್ಸೊಂಜಿ ನಿರಾಳತೆ ಅಂದಾಪುಂಡತ ಅಂಚ ಅಂಚ ಮಸ್ತ್ ಟೈಮ್ ಆಂಡ್. ಒಂಜಿ ಗ್ರಹಣ ಕರಿ ಬೊಕ್ಕ ಪಂಡ ಈ ಗ್ರಹಣ ತೆಕ್ ದುಂಬುದ ಗ್ರಹಣ ಕರಿಯರ್ ದುಂಬು ಒಂಜಿ ನೂಲು ಇತ್ತಂಡು ಅವು ಬಿಚ್ಚದ ಪಾಡ್ದಿತ್ತೆ ಗ್ರಹಣ ಕರಿಂಡತ ಅಂದಿತ್ತೆ ಈ ವರ್ಷದ ನೂಲೊಂದು ಮುರಣಿಂಜಿ ಗ್ರಹಣ ಬತ್ತನಗ ಬೊಕ್ಕ ತಿಕ್ಕುವೆನ್ ಬಾಯ್ ಗಾಯ್ಸ್. ನಮ್ಮ ಉಪ್ಪು ಮುಂಚೆ ರೆಡಿ ಅನ್ನದೆ ಸಾಕದತನವ ಟೇಸ್ಟು ಇಯೇ. ಎಂಕ್ಲ ಮಧ್ಯಾಹ್ನ ಗಂಜಿ ತೀರ್ತುಜ ಅಂಚಂದೆ ಒಂತೆ ಗಂಜಿ ತಂದು ಇಂಕ್ ಮಸ್ತ್ ಬೋಡಿತ್ತುಂಡು ಫುಲ್ಲು ಪಾಡಂತೆ. ಹಲೋ, ಎನ ವನಸ್ ಪೂರ ಆಂಡ್. ಒಂತೆ ಕುಕ್ಕು ಬತ್ತತ್ತೆವ. ಓ ಅದು ಈ ಸರ್ತಿ ಭಯಂಕರ ಕುಕ್ಕುಂಡು, ಬಟ್ ಗುಡ್ಡೆ ಪೂರ ಪೋಯರ ಗೊತ್ತುಜಿಂದೆ. ನಾಲ್ಕು ಕುಕ್ಕು ಬತ್ತತ್ತೆ, ನಾನು ಒಂತೆ ಕುಕ್ಕು ಬತ್ತರ್ರೆಗುಂಡು. ಅಂಚ ಅಲ್ಪ ಪೆಜ್ಜಿದಿತ್ತೆ. ಬೊಕ್ಕ ಸೋಗೆ ಪೂರ ಬತ್ತನ್ನಾಗ ಎಂಕ ತರ್ರಾಜಿ ಗುಡ್ಡೆಟ್ಲಂಚೆನೆ ತಾರ ಮರ ಉಂಡು ಕುಕ್ಕು. ಏತೇನು ಚಂದ್ರ ಪುಳಿ ಏತೇನು ಉಪ್ಪುಂಚಿ ಅಂಚ ಒಂತೆ ಪೆಜ್ಜಿ ಇತ್ತೆ ಮೂಲು ಮರಟ್ಟಿ ಪುನೇತ. ಓ ಮುರಾನಿ ಅಲ್ಲಿ ಪೋದು ಪೆಜೊಂದತ್ತ ಅವಂತೆ ಪುಲಿಕ್ಕಾಯ್ದೆಲ್ಲ ಕೆತ್ತಂದು. ಅಬ್ಬಾ, ಕಾರು ಉಲ್ಕೊಂಡಂತೆ. ಹಾಂ, ಅಂಚ ಹಾಂ ಅಂಚ ಒಂಜಿ ಪತ್ತಿನ ಕರಿತು ವಾಪಸ್ ಪೋಡು ಪರಂದತ್ತು ಬೂರ್ಂಡು ಅಂತ ಹೋಗು. ಪೂರ ತಿಕ್ಕಡೆ ಪರಂದೊಂದು ಹತ್ತುಂಡು. ಓಲು ಒಂಜಿ ಐನು ಕುಕ್ಕುದಾತ ಪೆಜ್ಜಿದಿತ್ತೆ. ಎಂಚ ಉಂಡು ಒಂದಿತ್ತೆ ಟೇಸ್ಟ್ ತೂವೊಡು. ನಿಕ್ಲ ಊರುಟು ಪೂರ ಕುಕ್ಕು ಆತುಂಡ? ಚಂಡ್ರ ಪುಳಿ ಮಲ್ತಾರ, ಉಪ್ಪು ಮುಂಚಿ ಮಲ್ತಾರ ಪಲ್ಲೆ ಎಂಕ್. ಬೊಕ್ಕ ದಾದ ರೆಸಿಪಿ ಇತ್ತಂಡ ಪನ್ನೆ ಅವ ಕಮೆಂಟ್ ಮಂತುಡ್ಲೆ ಇಂಚ ಇಂಚ ಮನ್ಪೊಡು. ಒಂದು ಈಸಿ ರೆಸಿಪಿ, ಬಾರಿ ಶೋಕಾವಡು ಮಾತ್ರ ಕಾಟು ಕುಕ್ಕುತ ರೆಸಿಪಿ. ತೂಜಿಂಡ ಇತ್ತೆ ಪೆಜ್ಜಿದಿತ್ತೆ. ಒಂಚಿತ್ತೆ ಕೊನೊಕಾಯಿನ ಏನು ಕುಕ್ಕು ಇತ್ತಂಡ ಒಲ್ಲ ಬುಡ್ಪುನ್ನೇ ಇಜ್ಜವ. ಭಾರಿ ಇಷ್ಟ ಎಂಕ್ ಕುಕ್ಕು ಪಂಡ. ಅಜ್ಜಿಲ್ಲಡ್ಲ ಈ ಸರ್ತಿ ಇಜ್ಜಿ. ಪರಿಮಳಂತೂ ಶೋಕುಂಡು, ರುಚಿ ಎಂಚ ಉಂಡು ಅಂತ ಓಡತ್ತೆ. ಅಲ್ಲೊಂಜಿ ಕುಕ್ಕು ಪರಿಮಳ ಭಾರಿ ಶೋಕು, ಪುಳಿ ಸೂಟೆ. ಅಂಚ ಉಂದು ಎಂಚ ಉಂಡು ತೂವೊಡು ನಾನು. ಯಾನ್ ಇನ್ಸ್ಟಾಗ್ರಾಮ್ ನಾನು daily log type ದಾಲ ಮಲ್ಪೊಡು ಪಂದುಲ್ಲೆ. ಸಪೋರ್ಟ್ ಇಪ್ಪಡವ. ಎನ್ನ ಕೀರ್ತಿ ಸುಬ್ರಹ್ಮಣ್ಯ ಪಂದ್ ಐಡಿ ಉಂಡು, ಚೆಕ್ ಮನ್ಪುಲೆ, ನಿಕ್ಲು ಫಾಲೋ ಮನ್ಪುಲೆ. ಅವ ಸಪೋರ್ಟ್ ಮನ್ಪುಲೆ ಎಂಕ್. ಓಕೆ, ಹಿ ಹಿ ಹಿ. ಇದು ಒಂಜಿ ಕುಕ್ಕುತ ಟೇಸ್ಟ್ ತೂವಡಿ. ಪಿಜ್ಜಿನಲ್ಲಿ ಇನ್ಯಾರು ಅರ್ಬನ ಹಾಂಕರ ಪಿಜ್ಜಿನಲ್ಲಿಗೆ ಏನು ಮಲ್ತೀನಿ ತಿಂಜಿ ಪೂರಾ ಮರ ನಿರ್ದಕ್ಕೆ ಬೂರೊಂದುಂಡು. ಇಂಕು ಗೊತ್ತೇ ಇಜ್ಜಿ ವಿಷಯ. ಕಡಮ್ಮಲುಲ್ಲದ ಅವು ಬತ್ತು ತಿನ್ಪ. ಒಂಜಿ ಕುಕ್ಕು ಶೋಕು ತಿಕ್ಕದು ತಿನ್ಕ ತುಕ ಎಂಚ ಉಂಡು. ಗೈಸ್, ಕುಕ್ಕು ತಿಕ್ಕದಾಂಡು, ತಿನ್ಪುನ ಸಮಯ. ಅಂತೆ ಕಪ್ಪು ಕಪ್ಪುಂಡು, ಹಾಳಾತನತ್ತು ಕುಕ್ಕೆ ಅಂಚನೆ. ಪುಲ್ಲಿಗೆ ಜಂಟ ಯಾರು ಸ್ವಾಮಿ ದೇವ್ರೆ. ನೇಲ್ಯಾ ಕುಕ್ಕು ಎನ್ನ ಅಪ್ಪಗ್ ಕುಕ್ಕು ಬಂಟಾಂಡು. ಅಂಚಿರ್ತು ಪೂರ ಪೋತು ಪತಾರ ಪೋತೆರ್. ಅರೆ ಮಧ್ಯಾಹ್ನಗ್ ಕುಕ್ಕು ಸೀಸನ್ ಪೂರ ಎನ್ನಲಕನೆ ಕುಕ್ಕು ನುರ್ತೊಂದೇ ಉನ್ಪುನವ. ಅರೆಗ್ ಕುಕ್ಕು ಪಂಡ ಇಷ್ಟ. ಇತ್ತೆ ಎಂಕ್ ತೋಟ ಪೂರ ನೆಂಪುಂಡು. ಅಪ್ಪಡ ಪಾತೆರ್ದತ್ತೆ, ನಿಕ್ಲೆಗ್ ಕುಕ್ಕು ಪಂಡ ಇಷ್ಟ ಅದ, ಏತ್ಲ ಊರೊಂದುಂಡು ಪಂದ್. ಪಂಡ ಅಪ್ಪನ ಅಲ್ಪ ಉಂದು ಮಂತುನತ ಅಲ್ಲೇ ಉಂಡು ಕುಕ್ಕುದ ಮರ. ಕೊದಿ ಬಿಡ್ಡೊಡ್ಚವಾ ಬಂಜಿ ಬೇನೆ. ಯಾನ್ ಪಾಡ್ನಾಗ ಕುಕ್ಕುದ ಸೀಸನ್ ಮುಗಿತಿಪ್ಪುನ ಅಂದಾತ ಎಂಕ್. ಕೆಲವೊಂಜಿ ಅರ್ಧಂಬರ್ಧ ಆತುಂಡು ಲಾಗ್, ಅಂಚ ಪೂರ ಪೆಂಡಿಂಗ್ ಒರಿತು ಒರಿತು. ಅಂಚಿ ಪುಳಿಲತ್ತು ಅಂಚಿ ಚೀಪೆಲತ್ತು ಅಂಚ. ನಾನು ಅಂತ ಇಂಕ್ ನೀರ್ದ ಬೇಲೆ ಉಂಡು. ಬೊಕ ಒಂತೆ ಮೈಪ್ ಮನ್ಪೆರ ಮಾಯ್ಪ್ ಮನ್ಪೆರುಂಡು, ಬೊಕ ಕಜಿಪ್ ಮನ್ಪೆರುಂಡು. ಮೂಲಂಗಿಲ ಬೇಳೆ ಸಾರ್ಲ ಬೋಡು. ಎಂಕ್ ಸುರು ಸುರುಕು ಮೂಲಂಗಿ ಯಾವೊಂದು ಇಜ್ಜಂಡವ. ಐಡ್ ದುಕ್ಕ ಏನ ನೀತನ್ನುಲ್ಲೆರತ ಅಕ್ಲು ಪಂಡೆರ್ ಮೂಲಂಗಿ ಸೋಕಾಪುಂಡು, ಇಂಚ ಮನ್ಪು ಕಜಿಪು ನಂಡೇರು ಪಂಡ. ಎಂಕ್ಲ ತಾ ಕಡ್ಡಿತು ಕುಟ್ಟುತು ಮಂತೊಂತಿನ. ಬೊಕ್ಕ ಬೇಳೆ ಸಾರ್ಗ್ ಬೇಳೆ ಸಾರುಗ್ ಮೂಲಂಗಿ ಪಾಡ್ದು ಒಗ್ಗರಣೆ ಕೊರಿಯರ ಪಂಡೇರು. ಭಾರಿ ಶೋಕಾದಿತ್ತುಂಡವ. ಅಂಚ ಇನಿ ಒಂಜಿ ಮೂಲಂಗಿ ಕೊಂತದೆ, ಮಲ್ಲ ಮೂಲಂಗಿ ಒಂಜಿ ಆರು ಬೇಳೆ ಸಾರುಗ್. ಬೊಕ್ಕ ಒಂಜಿ ಟೊಮೆಟೊ ಬೊಕ್ಕ ಬೇಳೆ ಪಾಡ್ತನಗ ಶೋಕ ಆಪುಂಡು ಪಂದ್ ಒಂಜಿ ಮೂಲಂಗಿ ಬತ್ತತ್ತೆ. ಅಂಚೆ ಜನಕ್ಕೆ ಮೂಲಂಗಿದ ಸ್ಮೆಲ್ ಒಂಥರ ಸ್ಮೆಲ್ ತೆಲಗ ಒಂದಿತ್ತುಂಡು. ಬೊಕ್ಕ ಮೊರಣಿ ಶೋಕಾದಿತ್ತುಂಡು ಕಜಿಪು, ಒಗ್ಗರಣೆ ಪೂರ ಕೊರ್ದು ಸೂಪರ್ ಆದಿತ್ತುಂಡು. ಕಡೆದು ಕುಟ್ಟುಂಡ ಪುಳಿ ಮುಂಚಿದೆಗ್ ಮಾತ್ರ ಏನು ಒಗ್ಗರಣೆ ಜಾಸ್ತಿ ಕೊರ್ಪುನ. ಮಾತೆಗ್ಲ ಒಗ್ಗರಣೆ ಕೊರೊಂದು ಕೊರೊಂದು ಕುಲ್ಲುಜಿ. ಅಂಚ ಮೊರನ್ ಬೇಳೆ ಸಾರು ಮಂತ್ ಮಾತ್ರ ಶೋಕಾದಿತ್ತು. ಅಂಚ ಇತ್ತೆ ಮನ್ಪೊಡು ಅಂಚನೆ. ಬೊಕ್ಕ ಒರ ಫಸ್ಟ್ ಮಂತನ್ಲೆಕ ಬೊಕ್ಕ ಬೊಕ್ಕ ಒರ ಒರ ಆ ಟೇಸ್ಟ್ ಬರ್ಪುನ್ನೇ ಇಜ್ಜಿ ಇಂದು. ಫಸ್ಟ್ ಮನ್ಪುನವೇ ಶೋಕಿಪ್ಪುಂಡು ಐಡ್ದ್ ಬುಕ್ಕದ ಆ ತೆಡ್ಡೆ ಅರ್ಪುಜಿ. ಅಂಚ ಬರಕತ್ತೆ ಎಂಕ್ ಬೇಲೆ ಮಸ್ತ್ ಉಂಡು. ಸೊ ಐನ್ ಪೂರ ಕಂಪ್ಲೀಟ್ ಮಂತುದು ತಿಕ್ಕಂಡ ತಿಕ್ಕುವೆ, ಜಂಡಿ ಡೇಗೆ ಎಂಡವು ಲಾಗ್ ಪನ್ನೇರ ಆಪುಜಿ ತುಕ.